ಒಂದು ಬಜಗೋಳಿ ಕಂಬಳಗೋರ ಪೋನಾಗ ಅವರ ಒಂದು ಒಂತೆ ಆಸ್ತಿ ಮಾರ್ನೆಟ ಅವು ಎರುದಪ್ಪಣ ಇವು 55,000 ಎದ್ದತ್ತಗಳು ಅಪ್ಪ ಗುಂಜೋಳದಲ್ಲಿ ಇರುವವಡೆಗಳು ನಿಗಂಡ ರಾತ್ ಮಾರುವಂತೇವೆ ಏನು ಮುಟ್ಟುದಾತ ಮುಟ್ಕೊಂಡು ಮರ್ಯಾದೆ ಬಾರಿ ಹುಷಾರಪ್ಪ ಅಲ್ಲಂಗಿ ಅವೇನು ಸೋತು ಬುರ ವಾಗ ಬಂಗತಿಲ್ಲ ಅಪ್ಪ ಒಂಜಿ ಬ್ಯಾಡ್ ದುಡ್ಡು ಅಂಟ ಕೊತ್ತ ನಿಗಂಟು ಬಂಡೆ ಅಪ್ಪ ಬಜ್ಜೆ ಎಂಟು ಬಂಡೆ ಬಜ್ಜೆ ಒಂಜಿ 2 3 ಕಲಿತ ಮುಂಜಾನೆ ಬಜ್ಜೆ ಒಂತ ತೋಟ ಇಟ್ಕೊಂಡು ಪನಿ ತಿತ್ತಿನ ಒಂದು ಬಜ್ಜೆ ಪಂಡು ಬಜ್ಜೆ ಎತ್ತು ಕೊರ್ಪಂಡು ಹೊತ್ತೊಂದೆ ಕೊತ್ತ ಅಂಟೆ ಗಂಡಿನಕ್ಕೂ ತುಂಬ ಗುರುವಾರನ ಬುಧವಾರನ ಮತ್ತೆ ಆಯ್ತಾರ ಕಂಬತ್ತೆ ಬೇತ ಜೀಪಿ ದೈವಟ ಕೊಟ್ಟು ಹೇಳ್ತೀನಿ ದುಡ್ಡು ಆಜಿ ಬಣ್ಣ ಅಪ್ಪ ಒಳ್ಳೇದಾರು ಆದ್ರೆ ಪೊದ್ದರೆ ಗೊತ್ತೇ ಬಣ್ಣ 4 ದಿನ ಹಾಕೊಂಡು ಐ ಅಂಗಡಿ ಹೋಗಿ ಸಂಜೆ ಆಗ್ತಿದ್ವಿ ಆ ಅಂಗಡಿ ತಪ್ಪಾಯಿನ ಅವು ಕೊಂಚ ಮುಲ್ಪ ಜನ ಬಂದನಿಗೆ ದುಡ್ಡು ಕೊಂಚ ಅಂದರೆ ದುಡ್ಡು ಸಿಕ್ಕಂದು ಆ ಜನ ಅಡಿಗೆ ಮುಚ್ಚಾಕೊಂಡು ಆಯ್ತು ಅವ್ನು ಅಳ್ತ ಓಡಿಕೊಂಡು ಒಂದು ಅಪ್ಪ ಏರು ಕೊಡ್ತೇವೆ ಇಂಥ ಅಷ್ಟು ಬಟ್ಟೆ ಬಾರಿ ಜೋರು ಅಳ್ತೇವೆ ಸರಪಟ್ಟು ಅಡಿಗೆ ಇದ್ದೆ ನಾನು 10 ಬೇರೆಯವ್ರಿಗೆ 10 ಕಾಸು ಬರ್ತೇನೆ ನಾಡೋರಿಗೆ ನಲ್ಪಕ್ಕೆ ನಾಂಡೇರಿ ಒಂದು ಜನ ಇತ್ತಮ್ಮ ಕೊಂಚ 16 ಗಂಟೆ ರಾತ್ರಿ ಮಧ್ಯಾಹ್ನ ಹೋಗ್ಬಿಡಿ ಇತ್ತ ಬೀದ ಮಾತ್ರ ಅಷ್ಟು ಮುಣಿದು ಹೋಯ್ರು ಕಾತು ಬೀಳ್ದೆ ಎದುರು ಕಾತು ಹೋಗಿ 16 ರೂಪಾಯಿ ಹನ್ನೆರಡು ಇಂಚ ಸಂಗತಿಗಳ ಪಂಡ ಇಂಚ 7 ರೂಪಾಯಿ ಇಂಚ 10 ಗಂಟೆ ಇಂಚ ಹಾಗೆ ಮಾರಾಡುತ್ತೆ ಕೊಲ್ಪ ಬಂಡ ಹಿಂದೆ ಪುಡಿ ಒಂದು 8 ವರ್ಷ ತುಂಬ ಸಾಧಾರಣ ಅವು ಒಂದು 85 ಇಸ್ವಿಡ್ ಕೊಳಚಿರೋರ್ನದು ಪಂಡ ದುಡ್ಡಾಗಿ ಒಂದೇ ಫ್ಯಾನ್ ಒಂದೇ ಕೊಲ್ಪ ಅಂಜಿ ಇದ್ದತ್ತ ಬ್ಯಾಂಕ್ ಇದ್ದತ್ತು ಬಲೆ ಅಂಡೇವೆ ಅಪ್ಪ ಆಡೊಂದು ಕೋಟ್ರು ಇತ್ತು ಬಸ್ಸು ಮಾತ್ರ ಕಮ್ಮಿ ಬಸ್ಸು ಮಾತ್ರ ಇತ್ತಲ್ಲ ಇದು ಗಾಡಿ ಮಾತ್ರ ನಾವು ಏನೆಲ್ಲ ಇದ್ದಿ ಬಲೆ ಅಂಡೇವೆ ಮತ್ತೆ ನಡ್ತು 5 ಜನ ಇತ್ತು ನಡ್ತು ಅಡಿಗೆ ಅದು ಹಿಂಗೆ ದೂರ ನಂದು ಉಂಟು ಒಂಚ ಒಂದು 4-5 ಕಿಲೋಮೀಟರ್ ನಡ್ತು ಅಪ್ಪ ನಡ್ತು ಒಬ್ಬನಿಕ್ಕೆ ಫೋನ್ ಬಟ್ಟು ಬತ್ತು ಅಂತೀವಿ ಮಕ್ಕಳು ಒಂದು ಬಲೆ ಸರ್ ಒಂದು ಉಳ ಐಬೋದು ಬಲೆ ಅಂಡೇವೆ ಹೋಗಿ ಹೋದ 50,000 ಬೊಳಂದಿಗೆ ಬಟ್ಟರು ಇಲ್ಲಿ 45,000 ಕಾಣ್ತೀವಿ ಮುಖಂಜಿ 4,000 ಹಿಂಗೆ ಮತ್ತೆ 20 ಅಂತ ಕತ್ತ 55,000 ಒಟ್ಟು 1 ಸರ್ ಅಪ್ಪ ಏರ್ಕೆ ರೇಟ್ ಒಂದೇ ಪೈ ಹೊಡ್ದಾಗ್ಲೈತೆ 80,000 ಆಯ್ತು ನಿಮಗೆ ಪೆದ್ದ ರೇಟ್ ಅಪ್ಪ ಎಂಟು ಅಷ್ಟೊಂದು ಇತ್ತು ನಾ ಇರ್ಬೇಕು ಅಂತ ಹೇಳ್ಬಾರ್ದು ಅವು ಆ ಟೈಮ್ ಹೈಯೆಸ್ಟ್ ಕೊಡ್ತೀನಿ ಕುಲ್ಲಿ ಎರು ಮಾಡಿದ್ರಲ್ಲ ಹೈಯೆಸ್ಟ್ ಎಂಟು 52 ಲಕ್ಷಕ್ಕೂ 2 ಲಕ್ಷ ಎಂಟು ಕೊಡ್ತೀನಿ 2 ಲಕ್ಷ ಕೊಡ್ತಾನೆ ಸಾಧಾರಣ ಅವೇ ಎತ್ತು ಒಂದು 3 ವರ್ಷ ನನ್ನ ಇತ್ತು ಇದು ಕಾಲೇ ಹೋಗಿ ರಡ್ಡರ್ ಅಪ್ಪ ಅವು ಮಲ್ಲ ಅಮೌಂಟ್ ಅಪ್ಪ ನಿಕುಲ್ ದೆತ್ತೊಂದಿಲ್ಲ ನಿಕುಲ್ ಹೆಚ್ಚಾಡೆ ಇತ್ತೆ ಒಂಜೋಳೆ ಸಾಲ ತಿಕ್ಕಿದ ಜಾಗ ಮಾರ್ನೆಟ್ಟಿತ್ತಾರ ಅಪ್ಪ ಜಾಗ ಮಾರ ಅಂತ ಮಂತ್ ಸ್ವಲ್ಪ ಸಿಟ್ಟು 4 ವರ್ಷ ಕಂಡು ಎರುದಪ್ಪಡೆ ಬಿಟ್ಟಾರೆ ಎಲ್ಲ ಚಟ್ಟ ತಕ್ಕ ಜಾಗದ ವಾಸೆ ಇದ್ದಿರು ಮತ್ತೆ ಪಂಗ ಅಂದ ಮಂತ ಆಯ್ತು ಆತ ಬಂಗಡಿ ಎರುದೆತ್ತಾರೆ ದಾದಾಂಡ ಬಜಗೊಳ್ಳಿಡೆ ಬಜಲ್ಲಿ 3 ವರ್ಷ ಬಿಡೋದು ಮೆಲ್ಲ ನನ್ನ ಮೆಲ್ಲ 5 ವರ್ಷ ಬೋರ್ಡ್ ಬಂಡ ಆಯ್ತಾನೆ ಬೇರೆ ಬುಡ್ಡಿ ಬಂಡ ಕಟ್ಟ ನಾರು ಗೊತ್ತು ಅಪ್ಪ ಕೋಟೆ ನೀರು ಬಾರಿ ಪಾಲು ಅಂತ ಮುಡಿ ಪಾಲು ಬಾರಿ ಪಾಲು ನೀರು ಬರ್ತದೆ ತೆಗಿರಪ್ಪಾಗ ಅಪ್ಪ ಹಿಂದೆ ಬರ್ತದೆ ನಿಜ ನಾಯಿಡಿಜೆ ಅಂತ ಸಮಾಧಾನ ಮಾಡೇರಿ ಸಮಾಧಾನ ಮಾಡಾಗ 5 ವರ್ಷ ಸಾಲ ತೊಗೊಂಡೇರಿ ಅక్కడ ಕುಸಲ್ದು ನಿಕ್ಲಿ ಏಪ ನಾಯಿಡಿಜೆ ಸಮಾಧಾನ ಮಾಡ ಮುಡ್ದೂರು ರೂಪಾಯಿ ಡ್ಯಾಂಡೇರಿ ಮುಡ್ದೂರು ನಾಲ್ಕು ಗೊತ್ತಾರ ಬುಕ್ಕ ಸಾಲ ಬಂದೆ ಬುಕ್ಕ ಅಲ್ಲಿ ಬರ್ತದೆ ಮಾವು 3 ಬರೋದು ಅವರ ಸಮ ಅದು ಬಕ್ಕರ ಉಡ್ನಿ ಆಯ್ತು ನಿಕುಲು ಸುರುಕು ಬರ್ತಾರೆ ಅಂಚ 3 ವರ್ಷ ನಿಕಲಿಗೆ 3 ವರ್ಷ ಬಜೆ ಬಿಡಂದು ಇತ್ತ 51,000 ಕೊಡ್ತೀನ ಇರುತ್ತ ಪುದರ್ ಎಂಚ ಮೋಡೆ ಬಣ್ಣಗನೆ ಮೋಡೆನಾ ಬಣ್ಣನೆ ಮೋಡೆ ಅವ ಮೋಡೆ ಹುಟ್ಟಿಂದೆ ಪುದರ್ ಅಪ್ಪ 20 ರೂಪಾಯಿ ತರ್ತೆ ಆಯ್ತೆ ಇರ್ನ ಕಿದೆಟಿತ್ತಿನ ಇರ್ಲೇಗೆ ವಾವಾ ಜಾಚಿದ ಇರ್ಲಿತ್ತ ಬಲ್ಲನಕ್ಕೆ ಕಾರಣಕ್ಕೆ ಎರುತ್ತೈತಂದ ಪೂರಾಣ ಕೊಂಚ 130 ರೂಪಾಯಿ ಇರುವವೇನು ಬೆತ್ತನ ಬೆತ್ತು ಕೊಲೊಂದು ಮತ್ತೊಂದು 20 ಏತೇರಾವು ಒಂದು 130 ರೂಪಾಯಿ ಇರುವವೇನು ಬೆತ್ತನ ನಿಂತ ಬೆತ್ತನ ಎತ್ತು ಕೊಲೊಂದು ಮತ್ತೆ ಆಪಿನ ಕೊಡ್ಪಣೆ ಇರುತ್ತ ಜಾತಿ ಬಲ್ಲೆ ಎಂಚ ಜಾತಿ ಬಲ್ಲೆ ಕಾಲೇ ಮೋಡೆ ಅಪ್ಪಗ ಕುಟ್ಟಿನಾಗ್ಲಿತ್ತು ಅವ ಕುಟ್ಟಿದ್ದು ಬರ್ತೇನೆ ಈಗ ಮೋಡೆ ಬೊಕ್ಕ ಕುಟ್ಟಿಗೆ ಅದೇ ವ್ಯತ್ಯಾಸ ಅವು ಕುಟ್ಟಿ 9 ಕುದ್ದ ಮುಂದೆ ಕುಟ್ಟಿ ಅನ್ಪಣ ಒಂದು ಇಂಚಾತ್ರ ಮೋಡೆ ಅನ್ಪಣ ಮುಖಂದ್ರೆ ಬಲ್ಲೆ ಬಲ್ಲೆ ನೆನಪು ಬಲ್ದಿತ್ತೇನೆ ಬಲ್ಲೆ ಕೆಂಚನಾಗಲೇ ಕೆಂಚ ಪಂಚಮತ ಮಂಡ ಪಂಚತ್ತು ಇತ್ತ ಕುದರೆ ಪೇರೆ ಕೆಂಚ ದಾಸೆ ಬಂಡದ ಅದು ದಾಸಾಗ್ಲೇ ತಪ್ಪುದಾರೆ ಅಂಚನ ಆಯ್ತು ದಾಸೆ ಬಲ್ಲಿ ಅಡ್ಡಿ ಆಯ್ತು ದಾಸೆ ನಿನ್ನ ಚೆನ್ನೆ ಅದು ದಾಸೆ ಬಂಡೆ ಎಂಚ ದಾಸೆ ಅಂಟ ಪುದಾರ ಇತ್ತು ಮಾತ್ರ ಅವು ಮೇಯ್ಕತ್ತೆ ಇಪ್ಪಣ ಆಯ್ತು ಪುದಾರ ದುಮ್ಮ ಮೇಯ್ಕೆ ಪುದಾರ ಇಪ್ಪಣ ಇದು ಮೀ ಎಂಚ ಅಂಚ ಪುದಾರ ಕೊಡ್ಡಿ ಎಂದುಂಡ ಕೊಡ್ಡಿ ಅದು ಮಂಡೋಳು ಕೊಡ್ಡಿ ಅಂದ್ರೆ ಕೊಡ್ಡಿ ಅಂದು ಇಪ್ಪಣ ಅಂಚ ಮತ್ತೆ ಇಪ್ಪನ ಆ ಪುದಾರ ಅಂಚ ಆಗೋ ಆಯ್ತು ಫಿರ ಪುದಾರ ಇತ್ತ ಮತ್ತೆ ಪುದಾರ ಬೇತಾಯ್ತು ನರಮನೆ ಕೊನೆ ಅಂಚ ದುಮ್ಮ ಜಾತಿ ಪುದಾರ ಕಾಟಿ ಇತ್ತೇನೆ ರಿಡಮಿನಿ ಕಾಟಿ ಇತ್ತೇನೆ ಕಾಟಿ ಒಂಜಿತ್ತೇನೆ ಒಂಜಿ ಕಾಟಿ ಇರ್ತೇನೆ ಕಾಟಿ ಬಂಡೆ ಎಂಚಿನ ಅವು ಕೊಮ್ಮಂಜಿ ಎಂಜಿ ಕೊಕ್ಕ ಕುತ್ತಲ್ತೇನೆ ಒಂಜಿ ಕಾಟಿ ನೋಡ್ಬಂತೆ ಕೊಮ್ಮ ಇತ್ತು ಉದ್ದ ಇತ್ತು ಕಾಟಿ ಕಾಟಿ ಪುದಾರ ಇಪ್ಪಣ ಒಂಜಿ ಇರ್ತೇನೆ ಕಾಟಿ ಇರೋದು ಇತ್ತೆ ಊರ್ದ ಕಂಜಿನ ಕಾನ ಒಂದಿತ್ತಿನ ಅದು ಪೈರ್ ಇರೋದ ಅಪ್ಪಗಿಂತಾನೆ ಅಲ್ಲಿದೆ చెప్పాను ಪೈರ್ ಇದ್ದಾನೆ ಸುಬ್ರಹ್ಮಣ್ಯ ತೋದು ಅಪ್ಪ ಸುಬ್ರಹ್ಮಣ್ಯ ಮಾತಾಡ್ತಿದ್ದೆ ಪೈರ್ ಕಮ್ಮಿ ಮಾರೇದಿರಿ ಒಯ್ಲ ಮರೇದಿರಿ ಮುಕ್ಕೊಳ್ಳೋ ಅಲ್ಪ ಅಲ್ಪ ಇಲ್ಲ ಆಯ್ತಲ್ಲ ಬೇರೆ ಮತ್ತು ಪೈರ್ದಾಗ ಮತ್ತು ಒಂದ ಮರದಿರಿ ಮಾತದು ಅಂತ ಮಾಡಿದ್ದೀವಿ ಸುಬ್ರಹ್ಮಣ್ಯ ಒಂದಪ್ಪ ಅವ್ರು ಸುಬ್ರಹ್ಮಣ್ಯ ದಂಡ ಒಂದಿನ ಅಂತ 3 ಮಾರಿದ್ದಾರೆ ಮತ್ತು ಪೈರ್ ಮಾಡ್ತೇನೆ ಅಪ್ಪ ಅಂತ ಇಂಚ 50 ಬರ್ತಾಯಿದ್ವಿ ಬೆಲ್ಲ 52 ಬರ್ತಾಯಿದ್ವಿ ಇಂಚ ಮಾತಾಡ್ತೀನಿ ಸುಬ್ರಹ್ಮಣ್ಯ ಇಚ್ಚ ಸುಬ್ರಹ್ಮಣ್ಯ ಹೋಗ್ತೇನೆ ಸುಬ್ರಹ್ಮಣ್ಯ ಅಲ್ಲಿ ಸುಬ್ರಹ್ಮಣ್ಯ 25 ಐತೇನಪ್ಪ 50 ಅಂತ ಈತ 2 ವರ್ಷದ ಸರ್ವಿಸ್ ಇಡೆ
ಎರುಕು ಹೆಚ್ಚ ಬಂಡೆ ಎರುಕು ದುಡ್ಡು ಕೊಡ್ತಾರೆ ಇರು ಎಪ್ಪ ಇತ್ತ ಅಂದ್ ಇಡೆ ಮುಟ್ಟ ಇನಿ ಮುಟ್ಟ ಹೆಚ್ಚು ಕೊಡ್ನಂಡ 55 ಸಾವಿರ ಕೊಡ್ತಾಂಡತ್ತೆ ಹಾಂ ಅದಕ್ಕೆ 1 ಲಕ್ಷ ಕೊಟ್ಟು ಏನು ದುಡ್ಡು ಕೊಡ್ತಾವೆ 1 ಲಕ್ಷ ಮುಟ್ಟ ಕೊಡ್ತಾಬೇಕು ಇದು ಕರಿ ಹೊಡ್ತಾ ಚೆನ್ನಾಗಿ ಏನು ಮಾಡ್ಲತ್ತೆ ಕೊಡ್ತಾರೆ ಹಾಂ ಮುಖ ಅಂಚಿ ಜನ ಬಂದು 50 ಸಾವಿರ ಪೋತನೆ ಐತಿ ಅಂಚೆ 1 ಲಕ್ಷ ಆಯ್ತು ಅದು ಚೆನ್ನಾಗಿ ಆತನಿ ಇರು ಮಾಡ್ದಿನ ಹೆಚ್ಚ ಬಂಡೆ ಎತ್ತಕ್ಕೆ ಮಾಡ್ತಾರೆ ಮಾತ್ರ 2 ಲಕ್ಷ ಕೊಡ್ತಾ ಬಣ್ಣಾನಿ ಅಥವಾ ಶುರು ಇದು ಕತೆ ಕಮ್ಮಿ ಬಂದಂಗೆ ಮಲ್ಲ ರೇಟ್ ಒಂದು ಪರಾತಿ ಹೆಚ್ಚ ಮಾಡ್ತೀವಿ ಬಿಡ್ತೀನಿ ಮತ್ತೆ ಕೊಡ್ತೀವಿ ಎರು ಒಂದು ಎರು ಕೊರ್ಪೇಜಿ ಎರು ಕೊರ್ಪೇಜಿ ದಾಂಡ ಬುಜ್ಜಿ ಅಪ್ಪ ಮಲ್ಲ ಕುಸುಮ ಇಟ್ಕೊಂಡ ಮಲ್ಲ ಒಂದು ಎತ್ತಿ ಬಿಡ್ಲಿಕ್ಕೆ ದಾಂಡ ಬುಜ್ಜಿ ಎರು ಏಪ ಎರು ಜತ್ತಿನಾನಿ ಏನು ಪಜೆ ಜಪ್ಪ ಅಡ್ಡ ಅಡಿ ಒಂದು ಆಟ ಆಡ್ತಿರಲಿಲ್ಲ ಮುಖರು ಮರಿಯಲ್ಲಿ ಬರ್ತೇವೆ ಬಣ್ಣ ಏನು ಎರು ಕೊರ್ಪೀನಿ ಉಂಟು ದಾಂಡ ಒಪ್ಪಿಂದು ಕರ್ನಾಟಕ ನಡುಗೆ ಕರ್ನಾಟಕ ಸರಿ ಇದ್ದಿಲ್ಲ ಕರ್ನಾಟಕ ಜಾಲ್ ಬರ್ತೇನೆ ಎರು ಒಪ್ಪಿ ಉಂಟೇನಿ ಕರ್ನಾಟಕ ಬತ್ತ ಕನ್ನೆ ಹತ್ತಿ ಕರ್ನಾಟಕ ಅಮ್ಮೇರು ಹತ್ತೇವೆ ಎರ್ಗೊಂದು ಎರು ಕೊಂದುಕೊಂಡಲ್ಲ ಅಡ್ಡ ಕೊಂಡಲ್ಲ ಅವು ಏತು ಖರ್ಚು ಅಂತ ಪಲ್ಪಿ ಇಂಚಿನ ಅಡ್ಡಲ್ಲ ಮೂಜಿ ಡಬ್ಬಲ್ ಇಂಕ್ಲು ಖರ್ಚು ಅಂತ ಎರು ನೆಂಚ ಸಾಂಕು ನಿಗುಲು ಎಂಗುಳ ಎಂತ ದುಬ್ಬತ್ತ ಬೊಲ್ಪ ಹಾಕಿದ್ರೆ ನೀರು ಮಾತ್ರ ಕೊಡ್ಪ ಕುಡ್ಡು ಕೊಡ್ಪ ಬೈ ಕೊಡ್ಪ ಬೇಕಾದ ಹಾಕಿದ್ರೆ ಮಿಂಡಿ ಕುಡ್ಡು ಕೊಡ್ಪ ನೀರು ಕೊಡ್ಪ ಅಂತ ಒಂದು ಫಿದಾಯಿ ಕಟ್ಪ ಫಿದಾಯಿಂದ ಒಂದು ಬಿಟ್ಟು ಫಿದಾ ಇಪ್ಪ ಮುಖ ದಪ್ಪನ ಅಂತ ಕಂಬಳ ಹೊತ್ತು ಮೂವಿ ಸತ್ತಿದ್ದು ನೋಡಿ ದಪ್ಪ ಇಂಕು ಎರು ಸಾಂಕರ ಪಿದೈದು ಜನ ಉಂಟ ನಿಗಲಿಗೆ ಫಿದಾದಿಲ್ಲ ಜನ ಉಂಟು ಎಂಟು ಎಂಟು ಸಾಂಕಣಿಗೆ ಫಿದಾದಿ ಸಾಂಕಣಿಗೆ ಜನ ಸಟ್ಟ ಹಾಪಿಜಾವು